ಮಾತಿರಲ್ಲ ನಮಸ್ಕಾರ ಯಾನ್ ಅಶೋಕ ಶೆಟ್ಟಿ ಫಾಸ್ಟ್ಗೆ ಯಾನು 400 ಸಬ್ಸ್ಕ್ರೈಬರ್ಸ್ ಆತೇರು ಸೊ ಮಾತ್ರ ಥ್ಯಾಂಕ್ಸ್ ಬಂದು ಲ್ಯಾಂಕ್ ಚೇನಿ ಅಂಟದ ವೀಡಿಯೋ ಮಂತೊಂದಲ್ಲ ಪಂಡ ಮುರುಂದು ಬೊಕ್ಯಾನ್ ಬ್ಯಾಂಕ್ ಪೋಪ್ನ ಬ್ಯಾಂಕ್ ಬರೋ ತುಷ್ಪಾಯಿನ ವೀಡಿಯೋ ಪಾಡ್ತಿರ್ತತೆ ಅವು ದಾಯಕ್ ಪಂಡ ಸೊ ಇಂಕಲು ಬಜ್ಜೆದ ಚೋಲ್ದಿಪ್ಪ ಮಿಷಿನ್ ಕನಪ ಮುಂದಿತ್ತಂಡು ಅಂಚ ಇನಿ ಬತ್ತಂಡು ಅಂಚೆನ್ ಬ್ಯಾಂಕ್ ಬಡ್ಡಿ ಬರುವಂತೆ ಇನ್ನಿಲ್ಲ ಬೋದಿತ್ತೆ ಪೂರ ಸಿಗ್ನೇಚರ್ ಪೂರ ಆದಿನಿ ಕಾಣತ್ತ ಅಂಚ ಬತ್ತಂಡು ಇನಿ ಮಿಷಿನ್ ಬತ್ತಂಡು ಫುಲ್ ಹ್ಯಾಪಿ ಮತ್ತೆ ವಿಡಿಯೋ ತೊಂದಿಲ್ಲಾರೆ ತುಂಬ ಅಪ್ಲೋಡ್ ಮಾಡಿದ ವಿಡಿಯೋ ಪೂರ ತುಲೆ ತೂದು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಗಾಯ್ಸ್ Ya, buka ini dulu. Ini dulu. Apa itu? Mulai jadi deh, nah. Jadi dengan apa? Tentu bola. Untuk kali bola. Jadi dulu. Tentu bola. Ana jadi deh. Oh. Apa ini juga? Itu ya. Oh, ini mesin nanti. Mesin nanti. Ya. ಇನ್ನು ಗ್ರೀಸಿ ಕಾಯಿ ಮೆಕ್ಕೆ ಮಾಡಬೇಕು ಐಕ್ ಪಾಡೊಂದು ಏಪೋಡೆ ಐಕ್ ಹಾಡ್ನೆ ಅತ್ತ ಎಡ್ಡೆ ಐಕೊಂಡ ಫ್ರೀ ಪಿನ್ ಇಚ್ಚಿ ನೆಕ್ಕದೆ ಇದು ವೈಕ್ ಒಂದೇ ಕತೆ ಚಿರ್ತು ಚಿರ್ತಗೆ ಬೆಲೆ ಎಲ್ಲ ಮುಲ್ಲ ಮುಲ್ಲ ಐಕ್ ನೆಟ್ಟಲ್ಲ ಭಾಗ ಐಕ್ ಪೂಜೆ ಪೂಜೆ ಬಕ್ಕದ ಪೂರ ಲೆಕ್ಕ ಪೂರ ಗನ್ನದು ಇಂಚಿನ ಪಾಯಿಂಟ್ ಉಂಟು ಸರಿ ಪ್ರತಿ ಬೇರಿಂಗ್ ಪಾಯಿಂಟ್ ಉಂಟು ಗನ್ನ ಹಾಕೋದು ಮತ್ತು ವಾರ ವಾರ ಹಾಕೊಂಡೆ ಅವನು ಮುಂದೆ ಬರಬೇಕು ಸ್ವಲ್ಪ ಒಂದು ಮೇಲೆ ಮುತ್ತೋಲ ಎಲ್ಲ ಪೂರ ತುಜಪಲೆ ಸರಿ
ಕನೆಕ್ಟ್ ಆಯಿಲ್ ಬೋರ್ಡ್ ಗ್ರೇಸ್ ಪತ್ತ ಪೂಜೆ ಬ್ಲಡ್ ಅಂಡ್ ಧೂಳು ಗಿರೆ ಪಕ್ಕ ಒಂದು ಆಯಿಲ್ ಬೋರ್ಡ್ ಒಂದು ಪಾಯಿಂಟ್ ಈ ಪಾಯಿಂಟ್ ಇಂಚ ಈ ಪಾಯಿಂಟ್ ಈ ಪಾಯಿಂಟ್ ನೆಕ್ಸ್ಟ್ ಪಾಯಿಂಟ್ ಅದಕ್ಕೆ ಗೊತ್ತಿಲ್ಲ ಇಲ್ಲೈತೆ ಫಸ್ಟಿಗೆ ಪೋಡ್ಸಿ ಬಜ್ಜೆ ಕಲೆ ಒಯ್ತಲ್ಲ ಇರಿಗೆ ಒಂಜಿ ವೇಳೆ ಬಜ್ಜೆ ಕಲಿ ಪೂಜಿ ನಾನಗ ದಾಲಿಚ್ಚಿ ಈ ಸ್ಕ್ರೂನ್ ಪನಿತು ಲೂಸ್ ಮಾಡ್ಕೊಡು ಲೂಸ್ ಮಾಡಿ ಸ್ಪ್ಯಾನರ್ ದಿತ್ತು ಬ್ಲೇಡನ್ನು ಪನೀತ್ ಎತ್ತರ ಮಾಡ್ಕೊಂಡು ನಾನು ಪನೀತಿ ಬೊಟ್ಟು ಸ್ಪ್ಯಾನರ್ ಪನೀತಿ ಬೊಟ್ಟು ಇಂಚ ಮಿತ್ ಬಂದಾಗ ಪನಿ ಸರ್ತ ಅವು ಬೋರ್ಡನ್ನು ಮಾತ್ರ ಇತ್ತ ಬೋರ್ಚಿ ಇತ್ತ ಅಂಚನೆ ಬರ್ ಸದ್ಯಕ್ಕೆ ದಾಲ ಬೋರ್ಚಿ ದಾಂಡಿತ ಕ್ವಶನ್ ಇತ್ತ ನನಗೆ ಅವಿತ ನಿಗ್ಲಿಕ್ಕೆ ಇತ್ತ ಡಾಟ್ ವಿನಿಂಜಿ ಪನೀತಿ ಬರಿಯರ್ಲ ಚಾನ್ಸ್ ಉಂಟು ದಾಂಡ ಬ್ಲೇಡ್ ಶಾರ್ಪ್ ಉಂಟತಿ ಅಂತ ಬುಕ್ಕ ಬುಕ್ಕ ಕರೆಕ್ಟ್ ಉಂಟು ನಾರ್ಮಲ್ ಆಗಿ ಕ್ಲೀನ್ ಆಗಿ ಐಜಿ ಮಲ್ಲ ಎಡ್ಡೆ ಸೋಕು ಉಲ್ಗುದಿತ್ತು ನನಗೆ ಗೀಟು ಬರೋ ದಾಲ ಬುರ್ಚಿ ಕ್ಲೀನ್ ಹೋಗುಂಟು ದಾಲ ಪ್ರಾಬ್ಲಮ್ ಆಗುದು ಕೆಲವು ಈ ಅರೆ ಉಲ್ಗುದಿಕ್ಕೊಂಡು ಅಂಚನೆ ಬಜ್ಜೆ ಕುರಿತಂದ ಈರಿಗೆ ಚೆಪ್ಪು ರಟ್ಟು ದೇವದಾನ ಬಜ್ಜೆ ಹೀಗೆ ಪೆಟ್ಟ ಉಂಟು ಕ್ಲೀನ್ ಉಲ್ಗದ ಕಟ ಕಟ ಆಟು ಇತ್ತು ಬೇಡ ಈರಿಗೆ ಚೆಪ್ಪು ರೆಡ್ ಭಾಗ ಅದು ಹೋಗ್ಬಿಡತ್ತೆ ಬಜ್ಜೆ ಹೀಗೆ ಪೆಟ್ಟು ಕ್ಲೀನ್ ಸಮಯ ಮತ್ತೆ ಸಮಯ ಈರಿಗೆ ಕಲೆಗಾನ ಗೊತ್ತಾಗ್ಬೋದು ಒಂದೊಂದು ಈ ಸ್ಪ್ರಿಂಗ್ ಉಂಟ ಪಿರಡ್ ಟಬ್ ಅಡ್ಜಸ್ಟ್ಮೆಂಟ್ ಉಂಟು ಇದಕ್ಕೆ ಎಂಚ ಗೊತ್ತುಂಡೆ ಒಂಜಿ ವೇಳೆ ಬಜ್ಜೆ ಕಲಿತು ಇಡೀ ಬಜ್ಜೆ ಬರ್ಕೊಂಡಂಡ ಮುಲ್ಪ ಪನಿ ಮಲ್ತು ಲೂಸ್ ಮಲ್ತು ಪನಿ ಟೈಟ್ ಮಲ್ತನ ಆತನ ಗ್ಯಾಪ್ ಇರೆ ಕ್ಲೀನ್ ಆತು ಮಲ್ತು ಬಜ್ಜೆ ಅಂಚ ಕಡಿಗೆ ಗುಡಿ ಬಜ್ಜೆ ಬೇಕುಂಡು ಅವೊಂದು ಕೋರೋರು ತಿಕ್ಕುಜಿ ಈ ಕೂಲಿಗೆ ಅವರ ರಟ್ಟು ಇಡೀ ರಟ್ಟು ಅಪ್ಪ ಬಜ್ಜಿ ಪೊಡಿ ಬಜ್ಜೆ ಇತ್ತನ ಬೇತೇನೆ ಸಪರೇಟ್ ಇತ್ತನ ಇರಿಗೆ ಅಡ್ಜಸ್ಟ್ಮೆಂಟ್ ಮಲ್ತು ಪಾಡಿ ರಪ್ಪು ರೆಡ್ ಅಂಚ ಸ್ಪ್ರಿಂಗ್ ಅನ್ನು ಪನಿತು ಒಂದು ಲೂಸ್ ಟೈಟ್ ಮಲ್ತನ ಆತನ ಇರೆ ಟಬ್ ಹೋಗು ಅಡಿ ಪನಿತು ಇಂಚೆಗೆ ಮುಂದೆ ಅದನ್ನ ಇಲ್ಲಿ ಬಜ್ಜಿ ಕ್ಲೀನ್ ಆತೈಕು ತಿಪ್ಪು ಅಂಚ ಅವು ಇತ್ತದಲ್ಲ ಸಜ್ಜೀವದಲ್ಲ ಬೋರ್ಚಿ ಇತ್ತ ಸಜ್ಜೀವ ಉಂಡತಿ ಹೊಸ ಮಿಷನ್ ಇರುವ ಇನ್ನೂ ಮುಟ್ಟಿಯರ್ಲ ಬೋರ್ಚಿ ಅವು ಒಂದೇ ಸಮಯನ ಇರೇ ಗೊತ್ತಾಮ್ ನಿಂಚ ಬಜ್ಜಿ ಕಲಿದು ಬರ್ಕೊಂಡು ಪೂರ ಕ್ಲೀನ್ ಗೊತ್ತಾಗ ಅಂಚ ತೂಕೇನು ಕೇಳ್ತದೆ ಅದಂದು ಒಂದು ವೇಳೆ ಆ ಪೂಜೆ ಇತ್ತಂತ ನೆಕ್ಸ್ಟ್ ಮಿನಿ ಇದು ಅರ್ಜೆಂಟದಲ್ಲಿ ಇದು ನೆಕ್ಸ್ಟ್ ಮಿನಿ ಬಂದಾಗ ಇದು ಕೊರೋಲಿ ಇದು ಅಂಚೆಲ್ಲ ಮಾಡ್ತೀವಿ ಅಂಚ ಇಜಿನನ್ನ ಮುಲ್ಪಲ್ಲ ಪುತ್ತೂರು ಬರ್ತಿಲ್ಲ ಅಲ್ಪರ್ತೆ ಸ್ಟ್ಯಾಂಪ್ ಪೇಪರ್ ತೊಂದನಿಗೆ ಮಲ್ಪಲ್ಲಿಂದ ಸೈನ್ ಮಾಡ್ತು ಕೊರೋಳಿ ಅಲ್ಪಲ್ಲ ಬರೋಲಿ ಪುತ್ತೂರಿಗೆ ವ್ಯಾರೆಂಟಿ ಉಂಟು ಬರ ಅವು ಸರಿ ಸರಿ ಸುತ್ತು ಒಂದು ಏತ್ ಗ್ರೀಸ್ ಒಂದೊಂದು ಚೂರು ಪಾಡ್ಲೆ ಆವಡತ್ತೆ ಕೈಟ್ ಗ್ರೀಸ್ ಪಾಸ್ ಆಯ್ತು ಅವು ಮುಗಿನಿಂದ ಅವಕ್ಕೆ ಬೇತೆ ಗ್ರೀಸ್ ಎಲ್ಲ ಬಾಡೋಲಿ ಬಾಡೋಲಿ ಬಲೆ ಈರುವಲ್ಲಿ ಆರು ಆರು ಫಸ್ಟ್ಗೆ ಆರು ನಮಗೆ ಶಾರ್ಟೇಜ್ ಬದನೆ ಆರು ಯಾರು ಬಾಂಡಲ್ಲ ಒಂಜಿ ಈರು ಬಾಂಡಲ್ಲ ಒಂಜಿ ಬಟ್ಟೆ ಉಂಟು ಬಟ್ಟಿ ಮೂಜಿ ಬಟ್ಟಿ ಬೋಡು ಮೂಜಿ ಬಟ್ಟಿ ಬೋಡು ಬೋಡ್ ಚಿಕ್ಕೆ ಬಂದು ಅಂಚಿಗೆ ದೀಜಿನ ಜೊತೆ ಮುಂಜಿ ರಡ್ ಬಟ್ಟಿ ಯಾವದ ಪೊಡಿ ತಿಕ್ತು
ಹೌದೇ ಪೈ ಬಿಡ್ಸಿ ಬಿಡ್ಲಿ ನನಗೆ ಬಿಡ್ಲಿ ನನಗೆ ಗೊತ್ತಾಂಡಿ ಹೌದಾನೆ ಜೈನಿನ್ ಚೇಂಜ್ ಮಾತ್ರ ನಾ ಬರ್ಪುಂಡು ಪೂರ ಬರ್ಪುಣ ಕೈ ಬಾಡಿರ ಇಜ್ಜಿ ಅಲ್ಲೇ ಕಳೆದ ಉಂಟು ಕೈ ಪಾಡ್ನೆ ಇಜ್ಜನ ಕೈ ಬಾಡಿರ ಇಜ್ಜಿ ಕೈ ಬಾಡಿಯರ್ ನೀವಲ್ಲಿ ಮಿಷನ್ ತುಲೆ ರನ್ನಿಂಗ್ ಹಿಡಿಪಿನಾಗ ಜೋಕ್ಲೆಲ್ಲ ನಂಚನೆ ರನ್ನಿಂಗ್ ಹಿಡಿತ ಸ್ವಿಚ್ ಆನ್ ಆತಿತ್ತು ಅಂದ್ರೆ ಮಿಷನ್ ಕೂಡ ಮುಟ್ಟಿರ್ಬಿಡು ಸೇರಲ್ಲಿ ಇತ್ತೇನು ಬತ್ತೇನು ಅಂತ ಭಯಂಕರ ಹಿಡಿದು ಬುಕ್ಕದಾಯ್ತಲ್ಲ ನಿಗ್ಲೆ ಏನಲ್ಲ ಇದು ಎಪ್ಪೋಡು ನನ್ನ ಮುಲ್ಪ ಸ್ವಿಚ್ ಆಫ್ ಮಾಡ್ತದೆ ಉಲೈ ಕೈ ಸರಿ ಸರಿ ಅವಂಡ ಒಲ ಪೋಣ ಕೈ ಬುಕ್ ಐನ ಬೇರೆ ಗತಿ ಬುಕ್ ಸರಿ ಸೊ ಟ್ರೇಲ್ ತೂದಾಂಡ್ ನನ್ನ ಇನ್ಫಾರ್ಮೇಷನ್ ಕೊರಡು ಸೊ ಇತ್ತನೆ ಮನೊಂದಿಲ್ಲ ಏರಿ ಕಾಂಡಲ ನನ್ನ ಮುಟ್ಟದಾಕಲ ಬಜ್ಜೆ ಸ್ವಲ್ಪ ಇರ್ತನ್ನ ಕನಾವಳಿ ಕೇನುಲಿ ಒಂಜಿ 2 ವಾರ ತಿರ್ಗದು ಬ್ಯಾಂಕ್ಗೂ ಅಡೆಗೂ ಇಡೆಗೂ ಪೋದು ಲಾಸ್ಟ್ ಫೈನಲಿ ಆಂಡ್ ಎದ್ದು ಒಂಜಿ ಬೇತೆ ಮನ್ಕೊಡೊಂದಿತ್ತೇರು ವಾಯ್ಜಿ ಎಣ್ಣಿನ ಬತ್ತನ ಮನ್ಪರನೆ ಆಯ್ಜಿ ಅಡೆಗೆ ಒಂದು ಇತ್ತನ ಸೊ ಒಂದೊಂಜಿ ಅಡೆ ಬತ್ತನ ರಪ್ಪ ಅಡೆಗೆ ಟಪ್ ಟಪ್ ಮಂತೀನಿ ನನ್ನ ಪ್ರೋಗ್ರೆಸ್ ತೋಡಾಯ್ತಾ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಡೊಂದು ಮಸ್ತ್ ವರ್ಷದ ಇನ್ನೊಂದಿಲ್ಲ ವರ್ಷದ ದುಂಬೆ ಈ ವರ್ಷದ ನೆಕ್ಸ್ಟ್ ದುಂಬದ ವರ್ಷದ ಇನ್ನೊಂದಿತ್ತು ಯೂಟ್ಯೂಬ್ ಮನ್ಪೊಡೊಂದು ಆವಂತುಜಿ ಮಂತೆ ಅಂಚೆನೆ ಐತೆ ಓನ್ ಬಿಸ್ನೆಸ್ ಮನ್ಪೊಡೊಂದು ಐಡಿಯಾ ಇತ್ತಂಡು ಮನ್ಪೊಡು ಓನ್ ಬಿಸ್ನೆಸ್ ಇರ್ತಂಡು ಎಡ್ಡತೆ ಅಂದ ಅವ ಆವಂತುಜಿ ಈ ವರ್ಷ ಡಾಂಡ್ ಸಮಾತ ಖುಷಿ ಪಿಳ್ಳೇರು ಸೊ ಈ ವಿಡಿಯೋ ಮಂದನೆ ಐಕ್ ಮಿಷಿನ್ ಬರ್ತೀನಿ ಬಂತೇರು ಸೊ ಇದು ನಾನು ಬ್ಯಾಂಕ್ ಪೂರ ಪಾರ್ದಿರ್ತೇವೆ ಸೊ ಐಕ್ಯಾನ ವಿಡಿಯೋ ಮಂತನ ಬುಕ್ಕ ಇನ್ಫಾರ್ಮೇಷನ್ ಗೊತ್ತಾಗ್ಬತ್ತೇಂದು ಮುಟ್ಟದಾಗ ಮಾತು ತೂಪೇರು ವ್ಲಾಗ್ ಸೊ ಅಂಚ ಅದಕ್ಕೋಸ್ಕರ ನಾನು ಈ ವಿಡಿಯೋ ಮಂತನು ನಾನು ನೆಕ್ಸ್ಟ್ದ ವಿಡಿಯೋ ತಿಕ್ಕುಗ ಬಾಯ್ ಥ್ಯಾಂಕ್ ಯು ಮತ್ತೆ ಸಬ್ಸ್ಕ್ರೈಬ್ ಮಂತೊಂದುಲ್ಲಾರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್